ಸ್ವಾಮಿ ಅಪ್ಪೆ ಕಲ್ಲುಟ್ಟಿ ಮಂತ್ರ ದೇವತೆ ಸಂತೋಷದ ದಿನ ಸಮಾರಂಭದ ಪುಟ್ಟು ರಾಜ್ಯ ವೈಭವದ ಸಿರಿಸಿಂಗಾರದ ನೇಮೋತ್ಸವಡು ಒಂದು ವಾರಡು ಉಂಡಾ ಉಂಡರು ಗಗ್ಗಾರ್ದ ಮೆಚ್ಚಿಟ್ಟು ತಾನುಲ್ಲೆ ಪನ್ಪುನ ಬಲವಾಸನೆ ಕೊರುಂಡರು ನನ ಅವು ತಪ್ಪುನ ಕಾರಣ ಅಗ್ನಿನೇ ಆವಾರ ಒಂದು 4 ಉಂಟದ ದೇವಿರ ನಂದ ಮನ್ಪ ಒಂದು ಗಡು ಸಿದ್ಧ ಒಂದು ಬತ್ತಿ ಲೆಕ್ಕಾಂಡು ಅವು ತಪ್ಪುನ ಕಾರಣ ಮುತ್ತಾರ ಮೂಜಿನ ಪೊರ್ತುಡು ತರೆಕೆ ಕದ್ರಮುಡಿ ನೇರೊಂದು ಕೈಟ್ ಮೊಮ್ಮಾಯ್ದೊಂದಿಲ್ಲ ನಾಗಬೆದ್ದಲ್ಲ ಧಾರಣೆ ಮನ್ಪ ಒಂದು ಪೂರ್ಣಾವತಾರಡು ಬರ್ಪುಣಂಚಿತ್ತಿನ ಪೊರ್ತು ಸಂದರ್ಭ ದೇವರಿಗೆ ಕೊಡಿಯೇರಿದ ರಥೋತ್ಸವ ಕಟ್ಟೆ ಕಟ್ಟೆ ಪೂಜೆ ಕೆರೆ ಕೆರೆ ಜಲಕ ನೀರಿಡ ಜಲಕ 14 ಸುತ್ತದ ಬಲಿಂದಾಣಲ ನಾಗಗ ನಾಗಮಂಡಲ ಬ್ರಹ್ಮರಿಗೆ ಬ್ರಹ್ಮರನ ಮಂಡಲ ನಿಕಲ್ನ ಚಿತ್ತಿನ ದೈವಲಿಗೆ ಬಲಿದೀದು ಬಲಿನೇಮ ಮುತ್ತಾರ ಮೂಜಿಸುತ್ತದ ಬಲಿ ಪನ್ಪಣವು ಪೂರ್ವ ಹಿರಿಯಾಕಲು ತುಳುನಾಡು ಮಂತಿನ ಚಿತ್ತಿನ ಕಟ್ಲೆ ಆ ಕಟ್ಲೆ ಪ್ರಕಾರ ನಿಕಲ್ನ ನೇಮನು ಈ ಪೊರ್ತುಡು ಪೂರ್ಣಾವತಾರಡು ಬರ್ಪುಣನ್ ಚಿತ್ತಿನ ಪೊರ್ತು ಸಂದರ್ಭ ಸ್ವಾಮಿ ಅಪ್ಪೆ ಕಲ್ಲುಟ್ಟಿ ಕೆಲ್ಲ ಪುತ್ತೆ ಮಾರನಾಡು ದೇಶಡು ನೀಲಮಚ್ಚ ಇದರ ಪಾರಿನಂದ ಮಂತೊಲ್ಲ ಉಬಾರ ವೈಲಾಯರ್ನ ಪಾರಿನಂದ ಮಂತೊಲ್ಲ ಕರ್ಪೇನ ಉದ್ದಾಲಿ ಎಲಿಯಸಾರಾಲದ ಧರ್ಮನು ದುಂಬತ್ತ ದಿವನ ಸ್ವಾಮಿ ಅಪ್ಪೆ ಮಂತ್ರ ದೇವತೆ ಸಾರತಮಲ್ಲ ತೆನ್ಕಾಯಿ ರಾಜ ಕುಂಟಾಲ ಜಂತ್ರಿ ಕುಂಟಾಲ ಮಂತ್ರಿನ ಪಾರಿನಂದ ಮಂತೊಲ್ಲ ಗಂಗೆ ಬೈದಿದ್ದಿನ ಪಾರಿನಂದ ಮಂತೊಲ್ಲ ಸುಲ್ತಾಡಿ ಬರ್ಕೆಡ್ ಕರಿಗಾಂತು ಬೈದರ ಪಾರಿನಂದ ಮಂತೊಲ್ಲ ಜಾಗದ ಮದಿಪ್ಪುನಂದ ಮಂತ ಒಂದು ಈ ಒಂಜಿ ಗ್ರಾಮಗು ಬನ್ನಗ ಗ್ರಾಮನು ಕಾತೊಂದು ಬತ್ತಿನ ಚಿತ್ತನ ಅಪ್ಪೆ ಮಂಗಳಾಂಬಿಕೆನ ಮಹಾಪೂಜೆಗೆ ತರಣಿ ತಗ್ಗವಲ್ಲ ಕದ್ರಿಕಾಂತ ಮಂಜುನಾಥ ದೇವರನ ಧರ್ಮನು ದುಂಬತ್ತ ದಿವಲ್ಲ ಬೋಳೂರಮ್ಮ ಕುದ್ರೋಳಿಯಮ್ಮ ಅಳಕ್ಕೆಡು ಬೆರ್ಮೇರು ಶರವುಡು ಮಹಾಗಣಪತಿ ದೇವರನ ನಿರ್ಪುನು ದುಂಬತ್ತ ದಿವನ್ಲೆ ತಡ್ಯದ ಧರ್ಮಚಾವಡಿಗೆ ಬನ್ನಗ ಅಪ್ಪೆ ಭ್ರಮರಾಂಬಿಕೆನ ಚಿತ್ತೂರಿನ ವಾರಿಕೆ ಮಂತೊನ್ಲೆ ರಕ್ತೇಶ್ವರನ ಧರ್ಮನು ದುಂಬತ್ತ ದಿವನ್ಲೆ ಮೈಸಾಂದಾಯನ ಪಾರಿನಂದ ಮಂತೊನ್ಲೆ ಅಂಚನೆ ಸಾರಲ ಪಟ್ಟದಾಯಲ್ಲ ಒರಿ ಗುಳಿಗಾನಲ್ಲ ಕಟೇಕ್ಷನು ಪತ್ತೊಂದು ಈ ಒಂಜಿ ಪೊರ್ತುಗಲ್ ಎರಡು ಕುಟುಂಬ ಕರಿದು ಬೋಯಿನ ಪೂರ ಹಿರಿಯಾಕ್ಲಿನ ಧರ್ಮನು ದುಂಬತ್ತ ದಿವನ್ಲೆ ಇತ್ತೆ ಬಾರುಣಂಚಿತ್ತಿನ ಸಂಸಾರದ ಪಾರಿನಂದ ಮಂತೊಂದು ಆಕಾಶ ಬುಡ್ಲೆ ಭೂಮಿ ಡಾವನ್ಲೆ ಭೂಮಿನ ಬುಡ್ಲೆ ಶತಪಾತಾರುಳವನ್ಲೆ ಶತಪಾತಾರುಡು ಬುಡ್ಲೆ ನಿಕ್ಕಲ ದೀಸ್ವಸ್ತಿಗಡಾವನ್ಲೆ ದೀಸ್ವಸ್ತಿಕೆನ ಬುಡ್ಲೆ ದೀನ ಬಲಿಟಾವನ್ಲೆ ದೀನ ಬಲಿಟ್ಟು ಬುಡ್ಲೆ ಎಂಕಲ್ ಲೆಕ್ಕನೆ ಅಪ್ಪೆ ಪೆದ್ದಿ ಮಾನವನ ಮಿತ್ತು ವ್ಯಕ್ತಿನ ಮಿತ್ತು ಶಕ್ತಿಯ ಒಂದು ಮಾಯ ಪರಿಪೂರ್ಣ ಒಂದು ಕಠಿಣ ಮಾಡು